ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ದೇವತೆಯಪ್ಪನ ಸುರುಕುನಿಕುಲು ಅವಶ್ಯವಾದ ಬ್ರಾಹ್ಮಣರವಡು. ಬ್ರಹ್ಮ ಮುಖ ಸಂತಾನರೇ ಸತ್ಯ ಬ್ರಾಹ್ಮಣರಾದುಲ್ಲೆರು. ಅಕುಲೆ ರಾಜಯೋಗದ ವಿದ್ಯೆರ್ದು ದೇವತೆಯಾಪೆರು. ಪ್ರಶ್ನೆ: ಬೇತೆ ಮಾತ ಸತ್ಸಂಗರ್ದುಲ ನಿಖಿಲ್ನ ಈ ಸತ್ಸಂಗವ ಪಾತೆರಡು ಭಿನ್ನವಾದುಂಡು. ಉತ್ತರ: ಬೇತೆ ಸತ್ಸಂಗಡು ಒವ್ವೇ ಗುರಿ ಉದ್ದೇಶ ಪೂಜಿ ಅತ್ತಂದೆ ಕಾಸು ಅಧಿಕಾರ ಮಾತೆಲ್ಲ ಕಳೆಯೊಂದು ತಿರುಗೊಂದುಪ್ಪೇರು. ಈ ಸತ್ಸಂಗಡು ನಿಖುಲು ತಿರುಗುಜ್ಜರು. ಇಂದು ಸತ್ಸಂಗದ ಜೊತೆಗೆ ಶಾಲೆಲ ಆದುಂಡು ಶಾಲೆಡು ಓದುವೆರೇ ಹೊರತು ತಿರುಗುಜೀರು. ವಿದ್ಯೆ ಪಂಡ ಸಂಪಾದನೆ ಏತು ನಿಖುಲು ಓದುದು ಧಾರಣೆ ಮಲ್ಪರು ಬೊಕ್ಕ ಮಲ್ಪವರು ಆತು ಸಂಪಾದನೆ ಉಂಡು. ಈ ಸತ್ಸಂಗಡು ಬರ್ಪುನಿ ಪಂಡ ಲಾಭನೇ ಲಾಭ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಲುದು ಆತ್ಮಿಕ ಜೋಕ್ಲಿಗೆ ತೆರಿಪೇರು. ಆತ್ಮಿಕ ಜೋಕ್ಲೆ ಈ ಕೆಬಿತ ಮೂಲಕ ಕೇನುವೆರು. ಬೇಹದ್ದುದ ಬಾಬಾ ಜೋಕ್ಲಿಗೆ ತೆರಿಪೇರು. ನಿಕ್ಲಿನ ಆತ್ಮ ಬಂದು ತೆರಿಲೆ. ಇನ್ನೇನು ಪದೇ ಪದೇ ಕೇಳ್ನೆರ್ದವರ ಬುದ್ಧಿದ ತಿರುಗಾಟ ಉಂತುದು ಸ್ಥಿರವಾದ ಬುಡ್ಪುಂಡು. ನಿಕ್ಲಿನ ಆತ್ಮ ಪಂದು ತೆರೆದು ಕುಳ್ದು ಬುಡ್ಪಾರು. ಜೋಕುಲು ತೆರಿವೆರು ಮುಲ್ಪ ಎಂಕುಲು ದೇವತೆಯರ ಬೈದ. ಎಂಕುಲು ದತ್ತು ಜೋಕ್ಲಾದುಲ್ಲ. ಎಂಕುಲು ಬ್ರಾಹ್ಮಣರೇ ಓದುವ ಎಂಚಿನ ಓದುವ ಬ್ರಾಹ್ಮಣರೆರ್ದು ದೇವತೆಯರೇ. ವಾ ಜೋಕ್ಲ ಅಂಡಲ ಕಾಲೇಜಿಗೆ ಪೋಪೆರಿಂದಿತ್ತಂಡ ಇತ್ತೆ ಎಂಕುಲು ಓದುದು ಡಾಕ್ಟರ್ ಇಂಜಿನಿಯರ್ ಆಪ ಪಂದು ತೆರಿವೆರು. ಕುಲ್ದಿತ್ತಿಲೆಕನೆ ತಕ್ಷಣ ನೆನಪುಗೆ ಬರ್ಪುಂಡು ನಿಕುಲ ಸಹ ಬ್ರಹ್ಮಕುಮಾರ ಅತ್ತಂಡ ಬ್ರಹ್ಮನ ಜೋಕುಲು ಬ್ರಾಹ್ಮಣರಾದುಲ್ಲರು. ಆಯ್ನೆರ್ದವರ ಎಂಕುಲೆ ಬ್ರಾಹ್ಮಣರೆರ್ದು ದೇವತೆಯಪ ಪಂಡು ತೆರಿವರು. ಮನುಷ್ಯರೆರ್ದು ದೇವತೆಯದು ಮಲ್ತೆರು ಪಂಡು ಗಾಯನ ಉಂಡು. ಆಂಡ ಆಪು ನಕುಲಿಯರು ಹಿಂದುಲು ಮಾತೆರ್ಲ ದೇವತೆಯಾಪುಜೀರು. ವಾಸ್ತವಡು ಹಿಂದೂ ಪನ್ಪನವು ಒವ್ವೆ ಧರ್ಮ ಇಜ್ಜಿ. ಆದಿ ಸನಾತನ ಧರ್ಮ ಹಿಂದೂ ಧರ್ಮ ಅತ್ತು. ಹಿಂದೂ ಧರ್ಮನು ಏರು ಸ್ಥಾಪನೆ ಮಲ್ತೆರು ಪಂದು ಏರೆನಾಂಡಲ ಕೇಂಡೆರಡ ಅಕುಲು ತಬ್ಬಿಬ್ಬಾಪೆರು. ಅಜ್ಞಾನರ್ದು ಈ ಪುದರ್ನು ದೀದು ಬುಡ್ತೆರು. ಹಿಂದೂಸ್ತಾನಡುಪ್ಪುನ ಕಾರಣ ಅಕ್ಲೆನು ಹಿಂದುಳು ಪಂದು ಪಣದು ಬುಡ್ಪೇರು. ವಾಸ್ತವಡು ಇಂದೆತ್ತ ಪುದರು ಭಾರತವಾದುಂಡು. ಹಿಂದೂಸ್ತಾನವತ್ತು ಭಾರತ ಖಂಡ ಪಂದು ಪನೊಡಾಪುಂಡೆ ಹೊರತು ಹಿಂದೂಸ್ತಾನ ಖಂಡ ಪಂಡತ್ತು. ಅಪವಿತ್ರ ಆಪುನ ಕಾರಣ ಅಕ್ಲೆನು ದೇವತೆಲು ಪಂದಂತೂ ತೆರಿಯರೆ ಸಾಧ್ಯ ಇಜ್ಜಿ. ದೇವಿ ದೇವತೆಲು ಪವಿತ್ರ ಆದಿತ್ಯರು ಇತ್ತೆ ಆ ಧರ್ಮ ಇಜ್ಜಿ. ಬೊಕ್ಕ ಮಹತ ಧರ್ಮಲು ನಡತದು ಬರ್ಪುಂಡು. ಬುದ್ಧನವು ಬೌದ್ಧ ಧರ್ಮ, ಇಬ್ರಾಹಿಂನವು ಇಬ್ರಾಹಿಂ ಧರ್ಮ, ಕ್ರೈಸ್ತನವು ಕ್ರಿಶ್ಚಿಯನ್ ಧರ್ಮ, ಬಾಕಿ ಹಿಂದೂ ಧರ್ಮದಕುಲು ಏರ್ಲ ಇಜ್ಜಿ. ಈ ಹಿಂದೂಸ್ತಾನ ಪನ್ಪುನ ಪುದರು ವಿದೇಶಿಯರು ದೀತೆರು. ಪತಿತ ಆಪುನ ಕಾರಣ ಅಕ್ಲೆನು ದೇವತಾ ಧರ್ಮದಕುಲು ಪಂದು ತೆರೆ ಉಣ್ಣುಜೇರು. ಬಾಬಾ ತಿಳುವಳಿಕೆ ಕೊಡ್ತೆರು. ಈ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಮಸ್ತ್ ಪರತೆರ್ದುಲ ಪರತಾದುಂಡು. ಸುರೂತ ಧರ್ಮ ಓ ದೇವಿ ದೇವತಾ ಧರ್ಮ ಹಿಂದೂ ಧರ್ಮ ಪಂದು ಪನ್ಪುಜೇರು. ಇತ್ತೆ ನಿಕುಲು ಬ್ರಹ್ಮನ ದತ್ತು ಜೋಕುಲು ಬ್ರಾಹ್ಮಣರಾದುಲ್ಲರು. ಬ್ರಾಹ್ಮಣರೆರ್ದು ದೇವತೆಯರೇ ಓದುವರು. ಹಿಂದೂರ್ದು ದೇವತೆಯರೇ ಓದೊಂದುಲ್ಲರಂದತ್ತು. ಬ್ರಾಹ್ಮಣರೆರ್ದು ದೇವತೆಯಪರು. ಇನ್ನೇನು ಮಸ್ತ್ ಎಡ್ಡೆ ಧಾರಣೆ ಮಲ್ಪೊಡಾಪುನು. ಇತ್ತೆ ಅಂತು ತೂಲೆ ಮಸ್ತ್ ಧರ್ಮಲಾದುಂಡು. ನಲ್ಲ ಸ್ಥಾಪನೆ ಅವಂದೇ ಪೋಪುಂಡು. ಒಲ್ಪನೆ ಭಾಷಣ ಮಲ್ಪರು ಪಂಡಿತ್ತಂಡ ಇನ್ನೇನು ತೆರಿಪವನವು ಮಸ್ತ್ ಎಡ್ಡೆವು. ಇತ್ತೆ ಕಲಿಯುಗವಾದುಂಡು. ಮಾತ ಧರ್ಮಲು ತಮೋ ಪ್ರಧಾನವಾದುಂಡು. ಈ ಚಿತ್ರದ ಬಗ್ಗೆ ನಿಕುಲು ತೆರಿಪವರಂದಿತ್ತಂಡ ಯಾನು ಇಂಚಿನಯ ಆದುಲ್ಲೆ ಪನ್ಪುನ ಅಭಿಮಾನ ದೂರ ಆದುಪ್ಪುಂಡು. ಎಂಕ್ಲಂತು ಇಂಚಿನ ತಮೋ ಪ್ರಧಾನ ಆದಿತ್ತ ಪಂದು ತೆರಿವೆರು. ಸುರುಸುರುಕು ಬಾಬಾ ಪರಿಚಯನು ಕೊರ್ದು 5 ಬೊಕ್ಕ ಈ ಪರತು ಪ್ರಪಂಚ ಬದಲಾವೊಂದುಂಡು ಪಂಡು ತೊಜಿಪೋಡು. ದಿನ ಪ್ರತಿದಿನ ಚಿತ್ರೊಳ್ಳ ಸಹ ಶೋಭಾಯಮಾನವ ಒಂದು ಪೋಪುಂಡು. ಎಂಚ ಶಾಲೆಡು ನಕ್ಷೆ ಜೋಕುಲ್ನ ಬುದ್ಧಿಡುಪ್ಪುಂಡು. ಅಂಚೆನೆ ನಿಖಿಲ್ನ ಬುದ್ಧಿಡ್ಲ ಇಂದು ಉಪ್ಪೊಡು. ಇಂದು ತ್ರಿಮೂರ್ತಿ ಚಿತ್ರ ನಂಬರ್ 1 ನಕ್ಷೆಯಾದುಂಡು. ಮಿತ್ ತ್ರಿಮೂರ್ತಿಲುಲ್ಲೆರು. ಸತ್ಯಯುಗ ಬೊಕ್ಕ ಕಲಿಯುಗದ ರಡ್ಡುಲ ಗೋಲುಂಡು. ಇತ್ತೆ ಎಂಕುಲು ಪುರುಷೋತ್ತಮ ಸಂಗಮಡುಲ್ಲ. ಈ ಪರತ್ತು ಪ್ರಪಂಚ ವಿನಾಶ ಒಂದುಂಡು. ಒಂಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಸ್ಥಾಪನೆಯ ಒಂದುಂಡು. ನಿಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲರು. ಹಿಂದೂ ಪನ್ಪುನ ಒವ್ವೆ ಧರ್ಮ ಇಜ್ಜಿ. ಉಪ್ಪುನಂಚಿನ ಸ್ಥಾನವೈನ ಬ್ರಹ್ಮತತ್ವನೆ ಈಶ್ವರ್ಯ ಪಂದು ತೆರಿಯೊಂದೆರೋ ಅಂಚೆನೆ ಹಿಂದೂಸ್ತಾನದ ಉಪ್ಪುನಕುಲು ಹಿಂದೂ ಧರ್ಮದಕ್ಲಾದುಲ್ಲೆರು ಪಂದು ತೆರಿಯೊಂದೆರು. ಅಕ್ಲನಲ ವ್ಯತ್ಯಾಸ ಉಂಡು.
ನಿಕ್ಲನ ವ್ಯತ್ಯಾಸ ಉಂಡು. ದೇವಿ ದೇವತಾ ಪನ್ಪುನ ಪುದರಂತೂ ಮಸ್ತ್ ಶ್ರೇಷ್ಠವಾದುಂಡು. ಇಂದು ಅಂತೂ ದೇವತೆಲ್ನ ಅಂಚ ಪಂದು ಪನ್ಪೆರು. ಏರ್ದಾಂಡಲ ಎಡ್ಡೆ ಗುಣಕುಲಿತ್ತಂಡ ಮೊಕ್ಲಡ ದೈವಿ ಗುಣಕುಲುಂಡು ಪಂದು ಪನ್ಪೆರು. ನಿಕ್ಲು ತೆರಿಯೊಂದರು ಈ ರಾಧಾಕೃಷ್ಣರೇ ಸ್ವಯಂವರೊಡ್ದು ಬೊಕ್ಕ ಲಕ್ಷ್ಮೀನಾರಾಯಣ ಆಪೆರು. ಅಕ್ಲಿಗೆ ವಿಷ್ಣು ಪಂದು ಪನೊಡಾಪುಂಡು. ಚಿತ್ರ ಅಂತೂ ಮಾತೆರ್ನಲ ಉಂಡು. ಆಂಡ ಏರೆಗ್ಲ ತೆರಿದಿಜ್ಜಿ. ನಿಕ್ಲು ಜೋಕ್ಲಿಗೆ ಇತ್ತೆ ಬಾಬಾ ಕುಳಿದು ತೆರಿಪೊಂದುಲ್ಲಿರು. ಬಾಬನೆ ಮಾತೆರ್ಲ ನೆನಪು ಮಲ್ಪೆರು. ಬಾಯಿಡು ಭಗವಂತನ ಪುದರು ಬರಂದೆ ಉಪ್ಪುನಂಚಿನ ಒವ್ವೆ ಮನುಷ್ಯರಿಲ್ ಇಜ್ಜೆರು. ಭಗವಂತಗೆ ನಿರಾಕಾರ ಪಂದು ಪನೊಡಾಪುಂಡು. ಅಂಡ ನಿರಾಕಾರ ಪನ್ಪುನೆತ ಅರ್ಥವನ್ನು ತೆರಿಯೊಂದಿಜೆರು. ಇತ್ತೆ ನಿಕುಲು ಮಾತೆಲ್ಲ ತೆರಿಯೊನ್ವರು. ಕಲ್ಲು ಬುದ್ಧಿಡ್ದು ಪಾರಸ ಬುದ್ಧಿದಕ್ಲಾದುಲ್ಲರು. ಈ ಜ್ಞಾನ ಭಾರತವಾಸಿಗಾದೇ ಉಂಡು. ಬೇತೆ ಧರ್ಮದಕ್ಲೆಗತ್ತು. ಇತ್ತೆ ಆ ಮೂಲ ಅತನ ಸುರುತ ಮೂಲ ಧರ್ಮನೇ ಇಜ್ಜಿ. ಒರಿನ ಮಾತಲ ಉಂಡು. ಇಂದೆಕಾದು ಆಳದ ಮರತ ಉದಾಹರಣೆ ಸರಿಯಾದುಂಡು. ಆದಿಸನಾತನ ದೇವಿ ದೇವತಾ ಧರ್ಮದ ತಲಹದಿಯೇ ಇಜ್ಜಿ. ಬಾಕಿ ಪೂರ್ಣ ವೃಕ್ಷ ಉಂತುದುಂಡು. ಆಯ್ನೆರ್ದವರನೆ ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತನ್ನು ಪಂದು ಪನ್ಪೆರು. ಹಿಂದೂ ಧರ್ಮತ್ತು ನಿಕುಲಿತ್ತ ಬ್ರಾಹ್ಮಣರಾದುಲ್ಲರು. ದೇವತೆಯರೆ ಸುರುಕು ಅವಶ್ಯವಾದ ಬ್ರಾಹ್ಮಣರವಡಾಪುಂಡು. ಶೂದ್ರ ವರ್ಣ ಬೊಕ್ಕ ಬ್ರಾಹ್ಮಣ ವರ್ಣ ಪಂದು ಪನೊಡಾಪುಂಡು. ಶೂದ್ರ ರಾಜವಂಶ ಪಂದು ಪನ್ಪುಜೇರು. ರಾಜಿರ್ಲ ರಾಣಿಯರ್ಲ ಉಲ್ಲೆರು. ಸುರುಕು ದೇವಿ ದೇವತಾ ಮಹಾರಾಜ ಮಹಾರಾಣಿ ಇತ್ತೇರು. ಮುಲ್ಪ ಹಿಂದೂ ಮಹಾರಾಜ ಮಹಾರಾಣಿ ಇತ್ತೇರು. ಭಾರತವಂತೂ ಒಂಜೆ ಆದುಂಡು. ಐದವರ ಅವು ಎಂಚ ಬೇತೆ ಬೇತೆ ಅಂಡು. ಅಕಲ್ನ ಪುದರು ಗುರುತಿನೇ ಮರೆತು ಬುಡ್ತೇರು. ಕೇವಲ ಚಿತ್ರಲುಂಡು. ನಂಬರ್ 1 ಸೂರ್ಯವಂಶಿಯಾದುಲ್ಲೆರು. ರಾಮಗು ಸೂರ್ಯವಂಶಿ ಪಂದು ಪನ್ಪುಜೆರು. ಇತ್ತೆ ನಿಕುಲು ಸೂರ್ಯವಂಶಿಯರೇ ಬೈದರೆ ಹೊರತು ಚಂದ್ರವಂಶಿಯವರೆಗತ್ತು. ಇಂದು ರಾಜಯೋಗತ್ತೆ. ಎಂಕುಲು ಈ ಲಕ್ಷ್ಮೀನಾರಾಯಣ ರಾಪ ಪಂದು ನಿಕ್ಲ ಬುದ್ಧಿಡುಂಡು. ಮನಸ್ಸುಡ್ಲ ಖುಷಿ ಇಪ್ಪುಂಡು. ಬಾಬಾ ಎಂಕ್ಲೇನು ಮಹಾರಾಜ ಮಹಾರಾಣಿಯಾದು ಮಲ್ಪೆರೆ ಓದವೆರು. ಇಂದುವೇ ಸತ್ಯಸತ್ಯವೈನ ಸತ್ಯನಾರಾಯಣನ ಕಥೆಯಾದುಂಡು. ಸುರುಕು ಜನ್ಮ ಜನ್ಮಾಂತರೊಡ್ದು ಸತ್ಯನಾರಾಯಣನ ಕಥೆಯನ್ನು ಕೇಳೊಂದು ಬೈದರು. ಆಂಡ ಅವು ಓವುಲ ಸತ್ಯ ಕಥೆಯತ್ತು. ಭಕ್ತಿ ಮಾರ್ಗೋಡು ಏಪಲ ಮನುಷ್ಯರೆರ್ದು ದೇವತೆಯಾಪುಜಿರು. ಮುಕ್ತಿ ಜೀವನ್ಮುಕ್ತಿನ ಪಡೆಯರ ಸಾಧ್ಯಜ್ಜಿ. ಮಾತ ಮನುಷ್ಯರು ಮುಕ್ತಿ ಜೀವನ್ಮುಕ್ತಿನ ಅವಶ್ಯವಾದ ಪಡೆಪೆರು. ಇತ್ತೆ ಮಾತೆರ್ಲ ಬಂಧನೊಡುಲ್ಲಿರು. ಮಿತ್ರದ ಆತ್ಮ ಇನಿ ಬತ್ತುಂಡಲ ಸಹ ಜೀವನ್ಮುಕ್ತಿಡು ಬರ್ಪುಂಡು. ಜೀವನ ಬಂಧನೊಡತ್ತು. ಅರ್ಧ ಸಮಯ ಜೀವನ್ಮುಕ್ತಿ ನಲ್ಲ ಅರ್ಧ ಸಮಯ ಜೀವನ ಬಂಧನೊಡು ಪೋಪೆರು. ನಾಟಕ ಇಂಚೆನೆ ಮಲ್ತದುಂಡು. ಈ ಬೇಹದ್ದದ ನಾಟಕದ ಗೊಬ್ಬುಡು ಎಂಕುಲು ಮಾತೆರ್ಲ ಪಾತ್ರಧಾರಿಯಾದುಲ್ಲ. ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪ. ಎಂಕುಲು ಆತ್ಮಲು ಮುಲ್ಪದ ನಿವಾಸಿಲತ್ತು. ಅಲ್ಪೊಡ್ದು ಎಂಚ ಬರ್ಪ ಪನ್ಪನ ಮಾತ ಪಾತೆರನು ಬಾಬ ತಿರಿಪೆರು. ಕೆಲವು ಆತ್ಮಗಳು ಇಡೆಗೆ ಪುನರ್ಜನ್ಮನು ದೆತೊಂದುಪ್ಪೆರು. ನಿಕುಲು ಜೋಕ್ಲೆಗೆ ಸುರುರ್ದು ಇಪ್ಪತ್ತದು ಅಂತ್ಯ ಮುಟ್ಟಲ ಇಡೀ ವಿಶ್ವದ ಇತಿಹಾಸ ಭೂಗೋಳ ಬುದ್ಧಿಡುಂಡು. ಬೇಹದ್ದುದ ಬಾಬಾ ಮಿತ್ತು ಕುಳಿದು ಎಂಚಿನ ಮಲ್ಪೆರು ಪನ್ಪುನಲ ಸಹ ಏರ್ಲ ತೆರಿಯೊಂದಿಜೆರು. ಆಯ್ನೆರ್ದವರ ತುಚ್ಛ ಬುದ್ಧಿದಾಕುಲು ಪಂದು ಪನೊಡಾಪುಂಡು. ನಿಕುಲ್ಲ ಸಹ ಸುರುಕು ಅಂಚೆನೆ ಇತ್ತರು. ಇತ್ತೆ ಬಾಬಾ ನಿಕ್ಲೆಗೆ ರಚಯಿತ ಬೊಕ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪೊಂದುಲ್ಲೆರು. ನಿಕುಲು ಬಡತನ ಸಾಧಾರಣ ಮಾತೆಲ್ನ ತೆರಿಯೊಂದರು. ನಿಕುಲು ಸ್ವಚ್ಛ ಬುದ್ಧಿದಾಕುಲಾದುಲ್ಲರು. ಸ್ವಚ್ಛ ಪನ್ಪುನ ಪವಿತ್ರರಿಗೆ ಪನೊಡಾಪುಂಡು. ತುಚ್ಛ ಬುದ್ಧಿದಾಕುಲು ಅಪವಿತ್ರರಾಯರು. ನಿಕುಲಿತ್ತ ತೂಲೆ ಎಂಚಿನ ಆವಂದುಲ್ಲರು. ಶಾಲೆಡ್ಲ ಸಹ ವಿದ್ಯೆರ್ದು ಶ್ರೇಷ್ಠ ಪದವಿನು ಪಡೆಪರು. ನಿಕುಲ್ನ ವಿದ್ಯೆ ಮಸ್ತು ಶ್ರೇಷ್ಠವಾದುಂಡು. ಇಂದಿರ್ದು ನಿಕುಲು ರಾಜ್ಯ ಪದವಿನು ಪಡೆಯೊಂದುಲ್ಲರು. ಅಕ್ಲೆರ್ದಂತೂ ದಾನ ಪುಣ್ಯ ಮಲ್ಪುನೆರ್ದವರ ರಾಜ್ಯನ ಕೈ ತಲುಪೋದು ಪುಣ್ಯ ಜನ್ಮ ದೆತೊನುವೆರು. 5 ಬೊಕ್ಕ ರಾಜರಾಪೆರು. ಆಂಡ ನಿಕುಲು ಈ ವಿದ್ಯೆರ್ದು ರಾಜರಾಪರು. ಯಾನು ನಿಕುಲು ಜೋಕ್ಲಿಗೆ ರಾಜಯೋಗನು ಕಲ್ಪವೆ ಪಂದು ಬಾಬನೆ ಪನ್ಪೆರು. ಬಾಬನ ವಿನಃ ರಾಜಯೋಗನು ಬೊಕ್ಕ ಏರ್ಲ ಕಲ್ಪೆರೆ ಸಾಧ್ಯಜ್ಜಿ. ಬಾಬನೆ ನಿಕುಲಿಗೆ ರಾಜಯೋಗದ ವಿದ್ಯೆಯನ್ನು ಓದವೆರು. ಬೊಕ್ಕ ನಿಕುಲು ಬೇತಕ್ಲೆಗೆ ತೆರಿಪವರು. ಬಾಬಾ ರಾಜಯೋಗನು ಕಲ್ಪವೆರು. ನಿಕುಲು ಪತಿತೆರದು ಪಾವನಾಪರು. ಬೊಕ್ಕ ಚಕ್ರನು ತೆರಿವುನೆರ್ದವರ ಸತ್ಯಗೊಟ್ಟು ಚಕ್ರವರ್ತಿ ರಾಜರಾದು ಬಿಡ್ಪರು. ಇನ್ನೇನು ತೆರಿಪವನವು ಮಸ್ತ್ ಸಹಜವಾದುಂಡು. ಏರೆಗಾಂಡಲ ತೆರಿಪವರಿಂದಿತ್ತಂಡ ಸುರುಸುರುಕು ಬಾಬನ ಪರಿಚಯನು ಕೊರ್ಲಿ. ಬಾಬಾ ತೆರಿಪವರು ಮಸ್ತ್ ಜನ ಬೇತೆ ಧರ್ಮಡು ಪಿದರ್ದು ಪೋತೇರು. ಬೌದ್ಧಿ ಮುಸಲ್ಮಾನ ಇಂಚಿನಕುಲು ಮಸ್ತ್ ಜನ ಅದು ಬುಡ್ತೇರು. ಪೋರ್ತುರ್ದುಲ ಸಹ ಮುಸಲ್ಮಾನರಾದುಲ್ಲಿರು. ಮಸ್ತ್ ಜನ ಬೌದ್ಧಿಯಾದುಲ್ಲಿರು. ಒಂಜಿ ಸರಿ ಭಾಷಣೊರ್ದೆ 1000 ಜನ ಬೌದ್ಧಿಯಾದು ಬುಡ್ತೇರು. ಕ್ರಿಶ್ಚಿಯನ್ನೆರ್ಲ ಸಹ ಇಂಚ ಬತ್ತದು ಒಂಜಿ ಭಾಷಣ ಮಲ್ಪೇರು. ಈ ಸಮಯಡು ಅಕ್ಲನೆ ಮಾತೆರ್ದಲ ಹೆಚ್ಚಿನ ಜನಸಂಖ್ಯೆ ಆತಂಡು. ಐನೇದವರ ಇತ್ತೆ ಜೋಕುಲ್ನ ಬುದ್ಧಿ ಇಡೀ ಸೃಷ್ಟಿ ಚಕ್ರ ತಿರ್ಗೊಂದುಪ್ಪುಂಡು.
ಐನೇರ್ದವರ ನಿಕುಲು ವಿಷ್ಣುಗೂ ದಯೆಗ್ ತೊಜ್ಪದೇರು ಪಂದು ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಸ್ವದರ್ಶನ ಚಕ್ರಧಾರಿ ಪಂದು ಕೃಷ್ಣ ಅತ್ತಂಡ ನಾರಾಯಣಗ ಪನ್ಪೆರು. ಅಕಲ ನಡುತ್ತ ಸಂಬಂಧದಾದ ಪನ್ಪುನೆನ್ನು ತೆರಿಪವಡು. ಈ ಮೂಜಿ ಜನ ಉರಿಯಾದುಲ್ಲಿರು. ವಾಸ್ತವುಡು ಈ ಸ್ವದರ್ಶನ ಚಕ್ರ ಅಂತೂ ನಿಕುಲು ಬ್ರಾಹ್ಮಣರಗಾದೆ ಉಂಡು. ಜ್ಞಾನವಂತೂ ನಿಕುಲು ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲರು. ಬಾಕಿ ಸ್ವದರ್ಶನ ಚಕ್ರ ತುಂಡು ಮಲ್ಪನ ಕೆರುಪುನಂಚಿನ ಸಂಕೇತವತ್ತು. ಇಂದು ಜ್ಞಾನದ ಪಾತೆರಾದುಂಡು. ನಿಕ್ಲೆಡ ಈ ಜ್ಞಾನದ ಚಕ್ರ ಏತು ತಿರುಗುಂಡೋ ಆತು ನಿಖಿಲ್ನ ಪಾಪಲು ಭಸ್ಮಾಪುಂಡು. ಇಂದೆಟ್ಟು ತರೆ ತುಂಡು ಮಲ್ಪನ ಪಾತೆರೆಜ್ಜಿ ಚಕ್ರ ಒವ್ವೆ ಹಿಂಸೆದತ್ತು. ಈ ಚಕ್ರ ನಿಕ್ಲಿನ ಅಹಿಂಸೆ ಅದು ಮಲ್ಪುಂಡು. ಒಲ್ಪದ ಪಾತೆರನು ಒಲ್ಪದ ಎತ್ತೊಂದು ಪೋತೆರು. ಇನ್ನೇನು ಬಾಬನ ವಿನಃ ಏರ್ಲ ತೆರಿಪೇರ ಸಾಧ್ಯಜ್ಜಿ. ನಿಕ್ಲು ಮಧುರಾತಿ ಮಧುರ ಜೋಕ್ಲೆಗ ಅಪಾರ ಖುಷಿಪ್ಪುಂಡು. ಎಂಕ್ಲು ಆತ್ಮ ಅದುಲ್ಲ ಪಂದು ಇತ್ತೆ ನಿಕ್ಲು ತೆರಿವರು. ಸುರುಕು ನಿಕ್ಲಿನ ಆತ್ಮ ಪನ್ಪುನೆಲ್ಲ ಮರೆತುದರು. ಇಲ್ಲಿನ ಮರೆತು ಪೋತರು. ಆತ್ಮನ ಅಂಡಲ ಆತ್ಮ ಪಂದು ಪನ್ಪೆರು. ಅಂಡ ಪರಮಾತ್ಮನಂತೂ ಕಲ್ಲು ಮುಳ್ಳು ಮಾತೆಟ್ಲ ಉಳ್ಳಿರು ಪಂದು ಪಂಡು ಬಿಡ್ತೇರು. ಆತ್ಮ ಬಾಬಗೆ ತೊಂಜಿ ನಿಂದನೆ ಮಲ್ತು ಬಿಡ್ತೇರು. ಅಂಡ ಕುಡ ಬಾಬ ಬತ್ತದು ಜೋಕ್ಲೆಗೆ ಜಾನನು ಕೊರ್ಪೇರು. ಆತ್ಮಗಾದು ಕಲ್ಲು ಮುಳ್ಳು ಕನೊಡ್ಲು ಉಳ್ಳೇರು ಪಂದು ಪನ್ಪುಜೇರು. ಪ್ರಾಣಿದ ಪಾತೆರನೆ ಬೇತೆಯಾದುಂಡು. ಮನುಷ್ಯರಿಗೆ ವಿದ್ಯಾಭ್ಯಾಸ ಆಪುಂಡು. ಈತ ನಿಕುಲು ತೆರಿವರು. ಎಂಕುಲು ಈತು ಜನ್ಮಡು ಇಂಚಿಂಚಿನಕುಲಾದಿತ್ತ 84 ಜನ್ಮನು ಪೂರ್ಣ ಮಲ್ತದ. 84 ಲಕ್ಷ ಜನ್ಮಡು ಮನುಷ್ಯರು ಎತ್ತೊಂಜಿ ಅಂಧಕಾರಡುಲ್ಲಿರು. ಐನೇರ್ದವರ ಜ್ಞಾನ ಸೂರ್ಯ ಪ್ರಕಟ ಅಜ್ಞಾನ ಅಂಧಕಾರ ವಿನಾಶ ಪಂದು ಪನ್ಪೆರು. ಅರ್ಧಕಲ್ಪ ದ್ವಾಪರ ಕಲಿಯುಗೊಟ್ಟು ಅಂಧಕಾರ. ನನ್ನ ಅರ್ಧಕಲ್ಪ ಸತ್ಯ ತ್ರೇತೋಡು ಪ್ರಕಾಶ. ದಿನ ಬೊಕ್ಕ ರಾತ್ರಿ ಕತ್ತೆಲು ಬೊಕ್ಕ ಬೊಳ್ಪುದ ಜ್ಞಾನವಾದುಂಡು. ಇಂದು ಬೇಹದ್ದದ ಪಾತೆರಾದುಂಡು. ಅರ್ಧಕಲ್ಪ ಅಂಧಕಾರಡು ಎತ್ತೊಂಜಿ ಪೆಟ್ಟು ತಿಂದರು. ಮಸ್ತ್ ತಿರುಗುದರು. ಶಾಲೆಡು ಓದುವೆರು. ಐಕ್ ತಿರುಗುಣ ಪಂಡು ಪನ್ಪುಜೇರು. ಸತ್ಸಂಗೋಡು ಮನುಷ್ಯರು ಎತ್ತೊಂಜಿ ತಿರುಗುವೆರು. ಲಾಭದ ಆಪುಜಿ ನಲ್ಲ ನಷ್ಟನೇ ಆಪುಂಡು. ಐನೇರ್ದವರ ಐಕ್ ತಿರುಗುವಿಕೆ ಅತ್ತಂಡ ಅಳೆದಾಡುವಿಕೆ ಪಂದು ಪನೋಡಾಪುಂಡು. ತಿರುಗೊಂದು ಕಾಸು ಅಧಿಕಾರ ಇಂದಿನ ಮಾತೆಲ್ಲ ಕಳೆಯೊಂದು ಕಂಗಾಲಾದು ಬಿಡ್ತೀರು. ಇತ್ತೆ ಈ ವಿದ್ಯೆಡು ಏರೇತು ಎಡ್ಡೆ ಧಾರಣೆ ಮಲ್ಪಿರೋ ಬೊಕ್ಕ ಮಲ್ಪವಿರೋ ಆತು ಲಾಭನೇ ಲಾಭ ಉಂಡು. ಬ್ರಾಹ್ಮಣರಾದ ಬುಡಿ ಎರಡ ಲಾಭನೇ ಲಾಭ. ನಿಕ್ಲೆ ಗೊತ್ತುಂಡು ನಿಕ್ಲು ಬ್ರಾಹ್ಮಣರೇ ಸ್ವರ್ಗವಾಸಿಯಾದುಲ್ಲರು. ಸ್ವರ್ಗವಾಸಿಲ ಅಂತೂ ಮಾತೆರ್ಲ ಆಪೆರು. ಅಂಡ ನಿಕ್ಲು ಶ್ರೇಷ್ಠ ಪದವಿನ ಪಡೆಪುನ ಪುರುಷಾರ್ಥ ಮಲ್ಪೊಡು. ಇತ್ತೆ ನಿಕ್ಲ ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ನಿಕುಲೆ ಪನ್ಪರು ಬಾಬಾ ಎಂಕ್ಲಿನ ವಾನಪ್ರಸ್ಥ ಅತ್ತಂಡ ಪವಿತ್ರ ಪ್ರಪಂಚಡುಗ ಲೆತೊಂದು ಪೋಲಿ. ಅವು ಆತ್ಮದ ಪ್ರಪಂಚವಾದುಂಡು. ಇತ್ತೆ ನಿರಾಕಾರಿ ಪ್ರಪಂಚ ಏತು ಎಲ್ಲಿ ಆದುಂಡು. ಮುಲ್ಪಂತು ತಿರ್ಗೆರೆ ಬಲಿಪೆರೆ ಏತು ಮಲ್ಲ ಭೂಮಿಯುಂಡು. ಅಲ್ಪ ಈ ಪಾತೆರಿಜ್ಜಿ ಶರೀರಲ ಇಜ್ಜಿ ಪಾತ್ರಳ ಇಜ್ಜಿ. ಆತ್ಮ ನಕ್ಷತ್ರ ರೂಪಡುಂಡು. ಇಂದು ಸೃಷ್ಟಿಯಾದುಂಡತ್ತೆ. ಸೂರ್ಯ ಚಂದ್ರ ನಕ್ಷತ್ರಗಳು ಎಂಚ ಉಂತುದುಂಡೋ ಅಂಚೆನೆ ಆತ್ಮಲ್ಲ ಸಹ ಬ್ರಹ್ಮತತ್ವಡು ತಮ್ಮ ಆಧಾರದ ಮಿತ್ತು ಸ್ವಾಭಾವಿಕವಾದ ಉಂತುದುಪ್ಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನದ ಸ್ಮರಣೆ ಮಲ್ಪುಲೆ ಸ್ವದರ್ಶನ ಚಕ್ರಧಾರಿಯಾವುಡು. ಸ್ವದರ್ಶನ ಚಕ್ರನು ತಿರ್ಗ ಒಂದು ಪಾಪನು ತುಂಡು ಮಲ್ಪೊಡು. ಡಬಲ್ ಅಹಿಂಸಕರಾವುಡು. ರಡ್ ತಮ್ಮ ಬುದ್ಧಿನು ಸ್ವಚ್ಛ ಪವಿತ್ರ ಆದ ಮಲ್ತೊಂದು ರಾಜಯೋಗದ ವಿದ್ಯೆನು ಓದೋಡು. ಬೊಕ್ಕ ಶ್ರೇಷ್ಠ ಪದವಿನು ಪಡೆಯುಡಾಪುಂಡು. ಸದಾ ಹೃದಯಡು ಇಂದುವೆ ಖುಷಿ ಇತ್ತುಂಡ ಎಂಕುಲು ಸತ್ಯನಾರಾಯಣನ ಸತ್ಯವಾಯನ ಕಥೆನು ಕೇಂದು ಮನುಷ್ಯರಿದು ದೇವತೆಯಪ್ಪ. ವರದಾನ ಮನಸ್ಸು ಬುದ್ಧಿನು ಆ ದೇಶದ ಪ್ರಮಾಣ ವಿಧಿಪೂರ್ವಕವಾದ ಕಾರ್ಯಡು ಉಪಯೋಗ ಮಲ್ಪನಂಚಿನ ನಿರಂತರ ಯೋಗಿ ಭವ. ನಿರಂತರ ಯೋಗಿ ಅರ್ಥಾತ್ ಸ್ವರಾಜ್ಯ ಅಧಿಕಾರಿ ಆಪನ ವಿಶೇಷ ಸಾಧನ ಮನಸ್ಸು ಬೊಕ್ಕ ಬುದ್ಧಿಯಾದುಂಡು. ಮಂತ್ರನೆ ಜನ್ಮ ಮನ್ಮನಾಭವದಾದುಂಡು. ಯೋಗಗು ಬುದ್ಧಿಯೋಗ ಪಂದು ಪನೊಡಾಪುಂಡು. ಒಂಜು ವೇಳೆ ಈ ವಿಶೇಷ ಆಧಾರ ಸ್ತಂಭ ನಿಕಲ ಅಧಿಕಾರಡುಂಡು. ಪಂಡ ನಿಕಲ ಆದೇಶ ಪ್ರಮಾಣ ವಿಧಿಪೂರ್ವಕ ಕಾರ್ಯ ಮಲ್ಪುಂಡೆ. ವಾ ಸಂಕಲ್ಪ ಏಪ ಮಲ್ಪೆರೆ ಇಷ್ಟ ಮಲ್ಪುಂಡೋ ಬುದ್ಧಿಡು ದಿಯರೆ ಇಷ್ಟ ಮಲ್ಪುಂಡೋ ಅಲ್ಪ ದಿಯರೆ ಸಾಧ್ಯ. ಬುದ್ಧಿ ನಿಕುಲು ರಾಜರೇನು ತಿರ್ಗೌಜಿ ವಿಧಿಪೂರ್ವಕವಾಗಿದ್ದು ಕಾರ್ಯ ಮಲ್ಪುಂಡು. ಅಪಗ ಪನೋಡಾಪುನು ನಿರಂತರ ಯೋಗಿ. ಸ್ಲೋಗನ್ ಮಾಸ್ಟರ್ ವಿಶ್ವ ಶಿಕ್ಷಕಾದ ಸಮಯನು ಶಿಕ್ಷಕಾದ ಮಲ್ತನೊಡ್ಚಿ.
मास्टर विश्व शिक्षकालय समय शिक्षकाद माल्तनच। अच्छा, ओम शांति।